शंभो महादेव विश्वेश अमरवल्लभ शिवशंकर धर्मात्म नीलकंठ नमोस्तुते शरणागत दीनार्थ परित्रण प्रदायिने सर्वस्य रे देवी नारायणी नमोस्तुते स्वामी ಬೋಡಾಪಣಕ ಮಾಗಣತ ಅಮೃತೇಶ್ವರ ದೇವರೇನು ಭಕ್ತಿಡ್ ಕೈ ನಿನತ್ತೊಂದು ಪ್ರಾರ್ಥನೆ ಮಲ್ತೊಣ್ಗ ಅಂಚೆನೆ ಗಣಪತಿ ದೇವರೆಲ್ಲ ಪ್ರಾರ್ಥನೆ ಮಲ್ತೊಣ್ಗ ಅಂಚೆನೆ ಬೊಂಡಂತಿಲ ಇಡೀ ಗ್ರಾಮ ದೇವರಾದಿತ್ಯನಿಂಚಿನ ಆ ಸದಾಶಿವ ಆ ಬೋಡಾಪಣಕ ರುದ್ರದೇವರಿಗೆ ಭಕ್ತಿಪೂರ್ವಕಾದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಣ್ಣಿ ಅಂಚೆನೆ ಬೊಂಡಂತಿಲದ ಗ್ರಾಮದ ಧರ್ಮ ದೈವಲೆಲ್ಲ ಭಕ್ತಿಡ್ ಆರಾಧನೆ ಮಲ್ತನಕನೆ ಆ ಬೊಂಡಂತಿಲದ ಗ್ರಾಮದ ದೈವಾದಿತ್ಯನಂಚಿನ ಆ ಕೋಡ್ದಬ್ಬನ ನಾಲೆಟ್ಟು ಬಂತದು ಭಕ್ತಿಡ ಕೈ ಮುಗಿಯೋದು ಪ್ರಾರ್ಥನೆ ಮಲ್ಕೊಂಡು ಎಲಂಜದ ದಿನಟೆ ಕಲ್ಲುಡೇಲು ಸದಾಶಿವರುದ್ರ ದೇವಸ್ಥಾನಡ್ ಬೋಡಾಪಣಕ 27 ಮುಟ ಫೆಬ್ರವರಿದ ತಿಂಗಳಡ್ ಬ್ರಹ್ಮಕಲ ಸುಚ್ಚಲು ಪೂರ ನಡಪರೆಂಡು ಅಪನಗ 26 ಬ್ರಹ್ಮಕಲಸ ಅಂಚನ್ನೋಲು ನಮ್ಮ ಭಕ್ತಿಡ ಕೈ ಮುಗಿಯೋದು ಪ್ರಾರ್ಥನೆ ಮಲ್ತನಂದಾಂಡ ಗ್ರಾಮ ದೇವರು ಮಾಗಣದ ದೇವರು ಧರ್ಮ ದೈವಲು ಗ್ರಾಮದ ದೈವ ಪೂರ ಒಟ್ಟು ಸೇರ್ದು ಒಂಜಿ ಎಡ್ಡನ್ನ ಕೆಲಸನ ಎಡ್ಡೆ ರೀತಿಡ್ ದಾಲ ಉಪದ್ರಲು ತೊಂದರೆಲು ಕಷ್ಟಲು ತಾಪತ್ರಲು ಬರಂದಾಗ ಪ್ರತಿ ಒಂಜಿ ದನ ಕನಕ ಪೂರ ವಸ್ತು ವಿಚಾರಣೆ ಪೂರ ವಿಚಾರ ಒರಿಯೊರಿಯನ ಮನಸ್ಥಿತಿಲ್ಲ ಪೂರ ಕ್ರೋಢೀಕರಿಸಾದ ಎಡ್ಡೆ ರೀತಿಡೆ ಆಪಣಕ್ಕೆ ದಾಲ ರಡ್ಡು ಪಾತೆರೆ ಇಜ್ಜಿಂದು ಅಂಚನ್ನವಲು ಗ್ರಾಮದ ಆ ಬೊಬ್ಬನೆದುರುಡು ಭಕ್ತಿಪೂರ್ವಕಾದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಣ್ಗ ನಮ್ಮ ಬೋಡಾಪಣಕ ಗ್ರಾಮ ದೇವರ ನಡೆಗೆ ಮಾಗಣತ ದೇವರ ನಡೆ ಪೂರ ಬೋಡಾಪಣಕ ಆಮಂತ್ರಣ ಪತ್ರಿಕೆ ದೀದು ಅನ್ನಕಾಯಿ ಸಮರ್ಪಣೆ ಮಲ್ಪರೆ ಪೂರ ಉಲ್ಲ ಐದುಂಬು ಇನಿತ ದಿನಟೆ ನಮ್ಮ ಗ್ರಾಮದ ಅಕ್ಕಲು ಆ ಬಬ್ಬುನ ಎದುರುಡು ಸೇರ್ನಾಗ ಬಬ್ಬುಡ ವಿಶೇಷವಾದ ನನ್ನ ಪರಿವಾರದ ದೈವಲೇಡ ಭಕ್ತಿಡ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪುಡಿ ಎಲಂಜಾಪುಣ ಎಡ್ಡರದ ಕೆಲಸನ ಎಡ್ಡೆ ರೀತಿಡ್ ದೈವ ದೇವಿಯರು ಪುರ್ಲ ನಮ್ಮ ಕೈಟ್ ನಡಪಾದುಕೊಂಡು ಈ ಮಣ್ಣದ ಕೀರ್ತಿನ ಆ ಗ್ರಾಮದ ದಾದವಂಜಿ ಈಶ್ವರ ದೇವಿಯರ್ನ ನಮಕ ಅನುಗ್ರಹ ಪ್ರಸಾದ ಬೋಡಿಗೆ ದಯಬಂಡ ಗ್ರಾಮ ಎಂಕಲ್ನ ಪೂಜೆ ಪುನಸ್ಕಾರ ಉಂಡು ಗ್ರಾಮ ದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮಾದಿ ದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಅಂದ್ ದಯಬಂಡ ನಮ್ಮ ಈ ಮಣ್ಣಡಿತದಾದ ಬಕ್ಕ ಗ್ರಾಮ ದೇವರಿಗೆ ತರೆ ತಗ್ಗಾವಡು ಗ್ರಾಮದ ದೈವಗ ತರೆ ತಗ್ಗಾವಡು ಅಂಚನೆ ವಿಶೇಷವಾದ ಇನಿತ ದಿನಟ ಪ್ರಾರ್ಥನೆ ಮಲ್ಪಣಿ ಬಬ್ಬು ಪೊರ್ಲುಡವೇನೆ ಕೇಳೊಂದು ಆಯನೆ ಮುಂದಾಲತ್ತೊಂದು ಎಡ್ಡೆ ರೀತಿಯ ಕೆಲಸ ನಮ್ಮ ಕೈಟ್ ಆಯಲ ಸೇರೊಂದು ಪೊರ್ಲೊಡ ವಿಜೃಂಭಣೆ ಆದ ಮಲ್ಪಾದ ಈ ಜಾಗದ ಕೀರ್ತಿನ ಉರಿಪಾದ ಕೊರ್ದು ಸೂರ್ಯಚಂದ್ರ ಕಾಲ ಪರ್ಯಂತಡು ಜ್ಯೋತಿ ಪೊರ್ಲೊಡ ಬೆಳಕನಕ ನಮ್ಮನ್ನು ಉದ್ಧಾರ ಮಲ್ತಂದು ಸಂರಕ್ಷಣೆ ಮಲ್ತಂದು ಕಾಪಾಡೊಂದು ಪಡು ಬಂದು ಆ ಬಬ್ಬುಡ ಭಕ್ತಿಪೂರ್ವಕಾದ ಪ್ರಸನ್ನ ಕರಡ ಪ್ರಾರ್ಥನೆ ಮಲ್ತೊಂಡ್ಕ ಸ್ವಾಮಿ ದೇವರ ಒಂದು ಅಡ್ಡ ಬರ್ಲಿ ಗೋವಿಂದ ಗೋವಿಂದ பொன்னಂತೆಲ್ಲ ಗೊತ್ತದ ಮಣ್ಣುಡು ದೇವರಾಜ ಕೊರ್ದಬು ಗಗ್ಗರ್ದ ಬೂಲೆ ಪಾಡುವ ಗಗ್ಗರ್ದ ಬೂಲೆ ಪಾಡುವ ಗಗ್ಗರ್ದ ಬೂಲೆ ಒತ್ತಮ ಗಗ್ಗರ್ದ ಬೂಲೆ ಒತ್ತಮ ಗಗ್ಗರ್ದ ಬೂಲೆ ಒತ್ತಮ ಸ್ವಾಮಿರಪ್ಪನಡೆ ಭೂಮಿತ್ತರಾದರಡು ಹಂಸರ ಭಕ್ತಿರ ರಾಜ್ಯದ ಬೈಪುಡು ದೈವದ ಕಟ್ಟಡೆ ಅಮೃತೇಶ್ವರ ದೇವರ ನಿರ್ಪುಡು ಸದಾಶಿವರ ದೇವರ ಕಡೆ ವಿಷ್ಣುಮೂರ್ತಿ ದೇವರ ನಿರ್ಪುಡು ಐವೀರ್ ಸತ್ಯವ ಧರ್ಮಡು ತಲನಾಗ ದೇವರ ಚಿತ್ತೋಡು ಕಟ್ಟಡ ಮೊಮ್ಮಲ ಸತ್ಯದ ಮದವತ್ತಿರಾದರಡು ಒನ್ನಂತೆಳೆದ ಗುತ್ತದ ಮರಣ ಮರವತ್ತಿ ಧರ್ಮ ದೇವರ ಸತ್ಯಡು ಬಡಕ ರಾಜಗಟ್ಟು ತೆನ್ಕ ರಾಜ ಹುಟ್ಟುಡು ಧರ್ಮತ್ತಿನ ಮನ್ನಡ ಪುಣ್ಯತ್ತಿದಾಗಡೆ ಒನ್ನಂತೆಳೆದ ಗುತ್ತುಡು ಸತ್ಯಗೋಟ ಪುಣ್ಯ ಗಗ್ಗರ್ದ ಬಲ ಒತ್ತವೆ ಗಗ್ಗರ್ದ ಬಲ ಒತ್ತನ್ಮೆ ಗಗ್ಗರ್ದ ಬಲ ಒತ್ತನ್ಮೆ
ಮನಕಚ್ಚೂರ ಕಟ್ಟಿ ಉಪ್ಪೂರ ಮೂಲ ಓಡಿಕೊಂಡಾರ ನೆಲ ಅಪ್ಪಗೊಂದು ಬಾಲ ಬಾಲೆಗೊಂದಿ ಮೈದರಕ ಕಚ್ಚೂರ ಗುತ್ತಿನ ಗುಡಂಡೇರು ಗರ್ಭ ಗೊತ್ತೊಂಡೇರು ಅಪ್ಪೆ ಕಚ್ಚೂರ ಮಾದಿ ಮಾಯಕದ ಗರ್ಭ ಗುಡ್ತರು ಸರ್ಕಾರ ಬೇದ ಕಾವಂತೇರು ಬರ್ಪೇರು ಅಪ್ಪೆ ಕಚ್ಚೂರ ಮಾದಿನ ಕೈಕಿರಿಯಲ್ಲಿ ಪಾಡಿಯರು ಕಾಲಿಗೆ ದಿಂಡು ಸಂಚಲ ಗೋತೇರು ಬೇದ ಮುತ್ತಿಗೆ ತಂದು ಪೋಯರು ಕತ್ತಲದ ಕೋಣೆರು ಪಾಡಿಯರು ಬೀಗ ಕರ್ಕೋರು ಗೋತೇರು ಅಪ್ಪೆ ಕಚ್ಚೂರ ಮಾದಿ ಕನ್ನಡ ಕನದು ಸದೆತ್ತೋರು ಹರಿಹರ ಕಾಲನೆ ಉಲವುಲ್ಲ ದೋಷನೆ ಇಂದು ಭತ್ತದನ್ನು ಪುದಿನ ಕಾಲ ಭತ್ತದೊಂದು ಬರುವರು ಅದೊಂದು ಪೋಯಿ ರಪ್ಪಾರ ಬರ್ತೇರು ಅಪ್ಪೆ ಕಚ್ಚೂರ ಮಾದಿ ಧೈರ್ಯ ಮುದ್ದಿ ಕೇಳ್ದಾಂಡ ಹುಡುಗರ ಮಲ್ತೇರು ಬಾಯ್ಕದ ಬಲ್ಮನ ಪಾಡಿಯರು ಬಾಯಿಗಿರಿಸಿ ತಿನ್ಪಾಯರು ಅಪ್ಪೆ ಕಚ್ಚೂರ ಮಾದಿ ಒರ್ಬ ತಿಂಗೋಲು ಕರಿಯುವುದು 10 ತಿಂಗೋಲು ಬತ್ತುಡು 10 ದಿನಮಾನ ಪೋನಾಗ ಕನ್ನಡೇ ಕನಬೇನೆ ಬೆರಿತೇ ಬೆರಿಬೇನೆ ಬಂಜಿಡೇ ಬಾರದ ಬೇನ ತೋಜುಡು ಭೂಮಿಗೆ ಜನನಾಯನ ಚಿತ್ರ ಮಾರೇನು ಅಪ್ಪೆಲ ಅಮ್ಮೆಲ ತೊಟ್ಟಿಂಡು ಪಾಡುವೇರು ಕಡಿ ಅಂಗಡಿ ಬಿದಡುವೇರು ಗುಡಿ ಅಂಗಡಿ ಬಿದಡುವೇರು ಬಾಳೆಯ ಪುಡುದಿನ ಗಲಿಗೆ ರಾಶಿ ಓಡು ಬಂದೇರು ವಲ್ಲಾಯ ಮಲ್ಮೆಗೆ ಹೋಪೇರು ಬಾಳೆಯ ಪುಡುದಿನ ಗಲಿಗೆ ರಾಶಿ ಕೇರ್ನಾಗ ಸೂರ್ಯನ ಉದಯವು ಚಂದ್ರನ ಪುಣ್ಣಮದ ಬಲ್ಪು ರೋಹಿಣಿ ನಕ್ಷತ್ರ ಹರಿಯ ಅಮಾವಾಸ್ಯೆ ಸೋಮವಾರ ದಿನ ಬಂಡೇರು ಬಾಲದ ಗಡಿಗೆ ರಾಶಿ ತೂನಾಗ ಬಾಲೆಗೆ ಮರಳಚ್ಚಿ ಬಂಡೇರು ಬಾಲನ ಲಜ್ಜೆ ನಡಪುನಾಗ ಅಪ್ಪೆ ಅಮ್ಮಗೆ ಮರನಂದು ಬಂಡೇರು ನಮ್ಮ ಸೈತಂದಲ ಮಲ್ಲಚ್ಚಿ ಬಾಲೆ ಮಾತ್ರ ಬದುಕೊಡು ಬಂಡೇರು 14 ದಿನಂತ ಬಾಲೆ ಓಡಿಕೊಂಡಾಲ ಗುಟ್ಟು ಹೊರಂಡ ಬನ್ನಾರು ಬರ್ತೇರು ಏರು ಕಚ್ಚೂರ ಮಾದಿಗೆ ಬಂದು ಪೂಜಾ ಎತ್ತೇರು ಗುಂಜಾ ಹೋಗ್ಕೊಂಡರು ಎತ್ತು ತೂಗೊಂಡೇರು ಬಾಲದ ಪೊರ್ಲು ತೀಯೇರು ಸತ್ಯದ ಬಾಲನ್ನಂಡ ಸರಂಗಿ ಬತ್ತು ಪೂರ್ಣ ಉಂಡೇರು ಮಾಣಿಕ್ಯದ ಉರುವ ಉಂಡೆ ಗಜಪುಷ್ಪದ ಮಾಲ ಉಂಡೆ ಕನ್ನಾರ ಸರಂಗಿ ತುಗೂರುಂಡೆ ಇಲ್ಲಿ ಪೋದು ಮಲ್ಲ ಉಂಡೆ ಒಂದು ದಿನಡಾ ಬಪ್ಪು ತಿರುಗಿ ದಿನಡಾ ಬಪ್ಪು ದುಡ್ಡು ತಿನ್ನಂದಾಂಡ ಪುಣ್ಯ ಮುಡಿದು ಪೋವು ತಿರುಗಿ ತಿನ್ನಂದಾಂಡ ಆಸ್ತಿ ಬದುಕು ಮಾರ್ದು ಪೋವು ಬೇಲೆ ಮಲ್ಪುರ ಬಪ್ಪು ಅರ್ಕಲ್ಲ ಗುಡ್ಡೆ ಹೊರ್ಕಲ್ಲ ಪದವುಡು ಬೆತ್ತ ಕೈ ಕಂಜಿನ ಮೇಪಾ ಉಂಡೆ ಕಪ್ಪುದ ಬೆತ್ತಗಾಂಡ ಒಂದುದ ಬೆಟ್ಟ ದೀಪ ಉಂಡೆ ಒಂದುದ ಬೆತ್ತಗಾಂಡ ಕಪ್ಪುದ ಬೆಟ್ಟ ದೀಪ ಉಂಡೆ ಅರ್ಕಲ್ಲ ಗುಡ್ಡೆ ಹೊರ್ಕಲ್ಲ ಪದವುಡು 7 ಸಂಗೀತನು ಹೊರನೆ ಬಾರಿಸಾ ಉಂಡೆ ಒಡಂಕೂರ ತಾರಿಗೆ ಬತ್ತೊಂಡೆ ಕುಂಜಿ ಬುಜಾರ್ದಿನ ಭಕ್ತಿ ಒಲಿಯೊಂದು ಅಲ್ಲಾದು ಕೊಡಿಯೊಂಡೆ ಶಿವಲಿಂಗಾದಿ ಮೂಡೊಂಡೆ ಅವನ ಹಲವಾರು ಕಡೆಟ್ಟು ಕೆಲವಾರು ಕುಂಚ ನಿರ್ಮಿತ ಬತ್ತೊಂದು ಕಟ್ಟೆದ್ದು ಕಟ್ಟ ಕಡುದು ಕಡುದು ತಾವು ಬತ್ತೊಂದು ಸದಾಶಿವ